ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡಂಜಿ ವಿಡಿಯೋಗೂ ನಿಖಲಿನ ಮಾತೆರೆಗಳ ಆತ್ಮೀಯವಾಯಿನ ಚಿತ್ತ ಸ್ವಾಗತ ಮಲ್ತೊಂದುಲ್ಲೆ. ಈ ವಿಡಿಯೋಡು ನಮ್ಮ ಈ ವಾರೋಡು ಏನಕ್ಕೆ ಏತ್ ಪ್ಲಸ್ ಏತ್ ಮೈನಸ್ ಪನ್ಪನೇನು ತೆರೆಯೋನಗ ಅವೇಡಿದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನಿತ ಈ ವಿಡಿಯೋನು ನಮ್ಮ ಶುರು ಮಲ್ಪಗ. ಇನಿ ಶುಕ್ರವಾರ ನಿಫ್ಟಿ 0.67% ಡೌನ್ ಉಂಡು, 105 ಪಾಯಿಂಟ್ ಮೈನಸ್ ಉಂಡು. ಸೊ ಅಂಚನೆ ಸೆನ್ಸೆಕ್ಸ್ ತೂವರಪೊಂಡುಂದಲ ಮೈನಸ್ 0.82% ಮೈನಸ್ ಉಂಡು. ಬ್ಯಾಂಕ್ ನಿಫ್ಟಿ ಬ್ಯಾಂಕ್ ಆದಿಪ್ಪು ಅಂಚನೆ ನಿಫ್ಟಿ ಫೈನಾನ್ಸ್ ಸರ್ವಿಸ್ ಆದಿಪ್ಪು ಪ್ರತಿ ಒಂಜಿಲ ನಿಕ್ಲೆಗೆ ಕೆಂಪುಡೆ ತೋಜೊಂದುಂಡು. ಮುಟ್ಟ 1 ಪಾಯಿಂಟ್ ಮೈನಸ್ ಉಂದೆ ಪನೊಲಿ. ಅಂಚನೆ ಲಂಡನ್ದ ತೂವರೆ ಪೋಪುಂಡುಂಡ ಪ್ಲಸ್ ಉಂಡು, ಪ್ಯಾರಿಸ್ದ ತೂವರೆ ಪೋಪುಂಡುಂಡ ಪ್ಲಸ್ ಉಂಡು. ಸೊ ಅಂಚನೆ ಏಷ್ಯಾದ ತೂವರೆ ಪೋಪುಂಡುಂಡಲ ಪ್ಲಸ್ ಉಂಡು. ಇನಿ ಅಂಚನೆ ಅಮೇರಿಕದ ಮಾರ್ಕೆಟ್ ತೂವರೆ ಪೋಪುಂಡುಂಡ ಮೈನಸ್ ಉಂಡು. ಅಮೇರಿಕದ ಮಾರ್ಕೆಟ್ ಒಂದು ಕೋಡೆದ ಡೇಟಾ ಅಮೇರಿಕ ಕೋಡೆ ಮೈನಸ್ ಇತ್ತಂಡು. ಕೋಡೆ ಎಂಚ ಅಮೇರಿಕ ಇತ್ತಂಡ ಅಂಚನೆ ಇನಿ ಇಂಡಿಯಾಲ ಉಂಡು ತುಲೆ ಕೆಂಪುಡೆ ತೋಜೊಂದುಂಡು ಇಂಡಿಯಾದ ಮಾರ್ಕೆಟಲ್ಲ ಅಮೇರಿಕಾದ ಮಾರ್ಕೆಟಲ್ಲ. ಸೊ ಒಂದೇಕ ಮುಖ್ಯ ಕಾರಣ ಏನ ಪನ್ಪುನೇನು ನಮ್ಮ ತೆರಿಯೋನಕ ಒಂಜಿ ಅಮೇರಿಕದ ಮಾರ್ಕೆಟ್ ಬೂರ್ರೆ ಕಾರಣ ಪಡದಂಡ GDP ಡೇಟಾ ಬೈದಂಡು ಎಂಚ ಎನ್ನಿದಂಡ ಅಂಚ ಡೇಟಾ ಈಚ್. ಸೊ 5 ಅವರ ಮಾರ್ಕೆಟ್ ಪಾಡ್ದನಕ್ಲ ದುಡ್ಡು ದೆಪ್ಪುನಂಚಿನ ಪ್ರಯತ್ನ ಮಲ್ತೊಂದುಲ್ಲೇರು, ಹೂಡಿಕೆ ಮಲ್ಪನಂಚಿನ ಪ್ರಯತ್ನ ಮಲ್ತೊಂದಿಚ್ಚೇರು. ಒಂಜಿ ಕಾರಣ ಅಮೇರಿಕದ ಮಾರ್ಕೆಟ್ ಬರ್ರೆ ಒಂದೇತ ಪ್ರಭಾವ ನಮ್ಮ ಇಂಡಿಯಾದ ಮಿತ್ತಲ ಬರ್ಪನಂಚಿನ ಚಾನ್ಸಸ್ ನಡೆದವ್ರ ಇಂಡಿಯಾಡಲ್ಲ ಬೊಕ್ಕೊಂಜಿ ಏನ ಪಂಡದಂಡ ಇಂಡಿಯಾಡ್ ಇತ್ತ ಓಟು ಇನಿಡ್ದು ಬೊಕ್ಕ ಸ್ಟಾರ್ಟ್ ಆತಂಡು. ಸೊ ನಾನು ಒಂಜಿ ತಿಂಗಳು ಇತ್ತೆ ಓಟು ನಡಪರಂಡು, ಈ ತಿಂಗಳು ಬೊಕ್ಕ ನೆಕ್ಸ್ಟ್ ಮಂತ್ಡ್ಲ ಓಟು ನಡಪರಂಡು. ಅಂಚದು ಶೇರ್ ಮಾರ್ಕೆಟದ ಮಿತ್ತು ಒಂಚೂರು ಡೌಟ್ ಉಂಡು. ವಾ ಪಕ್ಷ ಬತ್ತಂಡ ಶೇರ್ ಮಾರ್ಕೆಟ್ಗೆ ಎಡ್ಡೆ ಬತ್ತಂಡ ಎಡ್ಡೆ ಹತ್ತು ಪನ್ಪುನಂಚಿನ ವಿಚಾರ ಅಲ್ಲ ಶೇರ್ ಮಾರ್ಕೆಟ್ ಆಲೋಚನೆ ಮಲ್ತೊಂದಿಪ್ಪು ಪಂಡ ನಮ್ಮ ಹತ್ತು ಮಲ್ಲ ಇನ್ವೆಸ್ಟ್ಮೆಂಟ್ ಏರು ಶೇರ್ ಮಾರ್ಕೆಟ್ಗೆ ಮಲ್ಪೇರೆ ಅಕ್ಲೇನ ಪ್ರಸ್ತ್ ಅಕ್ಲು ಒಂಜಿ ಲೆಕ್ಕ ಪಾಡ್ದಿಪ್ಪೇರು. ಈ ಪಕ್ಷ ಬತ್ತಂಡ ಶೇರ್ ಮಾರ್ಕೆಟ್ಗೆ ಎಡ್ಡೆ, ಈ ಪಕ್ಷ ಬತ್ತಂಡ ಶೇರ್ ಮಾರ್ಕೆಟ್ಗೆ ಎಲ್ಲ ಎಡ್ಡೆ ಸಪೋರ್ಟ್ ತಿಕ್ಕೊಂಡು ಕಂಪನಿಲಿಗೆ ಸಪೋರ್ಟ್ ತಿಕ್ಕೊಂಡು ಪನ್ಪುನಂಚಿನ ಆಲೋಚನೆ ಇಪ್ಪುಂಡು. ಅಂಚದಿಪ್ಪನಾಗ ಇನಿ ಹಿಡ್ದು ಬೊಕ್ಕ ಓಟು ಶುರುವಾಣಂದ ಇನಿ ಹಿಡ್ದು ಬೊಕ್ಕ ಕೆಲವು ಡೇಟೋಲು ಪೂರ ಬರ್ರೆ ಶುರುವಾಪ ಇಂಡಿಯಾದ ವಾ ಪಕ್ಷೋಗಿ 8% ಓಟು ತಿಕ್ಕೊಂಡು ವಿನ್ ಆಪನಂಚಿನ ಚಾನ್ಸಸ್ ಇಪ್ಪುಂಡು ಪನ್ಪುನಂಚಿನ ಆಲೋಚನೆ ಇಪ್ಪುಂಡು. 5 ಅವರ ಮಾರ್ಕೆಟ್ಗಿದ್ದ ಮಿತ್ತು ಒಂಚೂರು ಪೋಡಿಗೆ ಕೊಲ್ಲುನಂಚಿನ ಚಾನ್ಸಸ್ ಇತ್ತು ನಡೆದವರ ಮಾರ್ಕೆಟ್ ಒಂಚೂರು ಮಿತ್ತು ಪೋಪುನಂಚಿನ ಚಾನ್ಸಸ್ ಕಮ್ಮಿ ಇಪ್ಪುಂಡು. ಸೊ ಈ ಟೈಮಡು ಏರಿಗೆ ಮಾತ್ರ 100% 99% ಇಂಚಿನೇ ಪಕ್ಷ ವಿನ್ ಆಪುಂಡು ಪನ್ಪುನಂಚಿನ ಗ್ಯಾರಂಟಿ ಉಂಡು. ಆಕ್ಲ ಮಾರ್ಕೆಟಿಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪೇರು ಬೊಕ್ಕೊಂಜಿ ಏನಪ್ಪ ಅಂದ್ರೆ ಮಾರ್ಕೆಟ್ನ ಪೋಡಿಯವನ ಅಂಚಿನ ಪ್ರಯತ್ನ ಮಲ್ಪೇರು ಮಲ್ಲ ಇನ್ವೆಸ್ಟ್ಮೆಂಟ್ ಮಲ್ಪನಕ್ಲಿ ಏನು ಮಲ್ಪೇರು ಮಾರ್ಕೆಟ್ನ ತಿರುತು ಪಾಂಡಂಚಿನ ಪ್ರಯತ್ನ ಮಲ್ಪೇರು ದಯಪಂಡ ಮಾರ್ಕೆಟ್ ಹೊರ ಪೋಡಿನಿಂದ ಹೊರನೇ ಸೇಲ್ ಅವರೇ ಶುರು ಆಪುಂಡು. ಆ ಪೊರ್ತುಡು ಆಕ್ಲೆಗೆ ಕೂಡ ಶೇರ್ನ ಬಾಯಿ ಮಲ್ತದ್ದು ಎಡ್ಡೆ ಕಾಸು ಮಲ್ಪನಂಚಿನ ಚಾನ್ಸಸ್ ಉಂಡು. ಒಂದು ಪೂರ ಪ್ಲ್ಯಾನಿಂಗ್ ಹಾಕ್ಲಿಪ್ಪೇರು. ಸೊ ಅದಕ್ಕೋಸ್ಕರ ಏರ್ಲ ಲಾಂಗ್ ಟರ್ಮ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪುಂಡ ಶೇರ್ ಮಾರ್ಕೆಟ್ ಪೋಡಿನಂಚಿನ ಅಗತ್ಯ ಇಜ್ಜಿ ದಾಯ ಪಂಡಂಡ ಮಸ್ತ್ ವರ್ಷ ಒಂಜಿ 5 ವರ್ಷ 10 ವರ್ಷ ನಮ್ಮ ಇನ್ವೆಸ್ಟ್ಮೆಂಟ್ ಮಲ್ಪಂದ ಮಾರ್ಕೆಟ್ ಇನಿತ್ತ ಬೂರುಂಡಲ ಎಲ್ಲೇ ಒಂಜಿ ತಿಂಗಳು ಬೊಕ್ಕ ಮಾರ್ಕೆಟ್ ಕೂಡ ಸರಿಯಾದ ಒಂದು ಪೋಪುಂಡು ದಾಯ ಪಂಡ ಬಿಸ್ನೆಸ್ ಉಂಟು ನಮ್ಮ ದೇಶಡು ನಾನಾತು ಮಸ್ತ್ ಚಾನ್ಸಸ್ ಉಂಡು. ನಮ್ಮ ದೇಶಡು ಗ್ರೋತ್ ಅವರ ಚಾನ್ಸ್ ಉಂಡು ನಮ್ಮ ದೇಶ. ಸೊ 5 ಅವರ ನಮ್ಮ ದೇಶದ ಮಾರ್ಕೆಟ್ಗೆ ಲಾಂಗ್ ಟರ್ಮ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ತಂದಂಡ ಸ್ಟಡಿ ಕಲ್ತೊಂದು ಮಲ್ತಂದಂಡ ಭಾರಿ ನಮಗೆ ಎಡ್ಡೆ ಕಾಸು ಮಲ್ಪನಂಚಿನ ಚಾನ್ಸಸ್ ಉಂಡು. ಎಂಚ 10 ವರ್ಷದ ದುಂಬು ಹೂಡಿಕೆ ಮಲ್ತನಕ್ಲಿ ಇತ್ತೆ ಎಂಚ ಕಾಸು ಮಲ್ತಂದಿಲ್ಲ ಅಂಚನೆ ನಮ್ಮ ಇತ್ತೆ ಹೂಡಿಕೆ ಮಲ್ತಂದಂಡ ನನಂಜೆ 10 ವರ್ಷ 20 ವರ್ಷ ಮುಟ್ಟ ಇನ್ನು ಕಾಸು ಅವರೇ ಬುಡಿ ಅಂದಂಡ 100% ನಮಗೆ ಶೇರ್ ಮಾರ್ಕೆಟ್ಗೆ ಕಾಸು ಮಲ್ಪೊಲಿ ರಿಸ್ಕ್ ಇಲ್ಲ ಉಂಡು. ಅದಕ್ಕೋಸ್ಕರ ಸ್ಟಡಿ ಮಲ್ತೊಂದು ತೆರಿಯೊಂದು ಪತ್ತೊಂದು ನಮ್ಮ ಹೂಡಿಕೆ ಮಲ್ಪೊಡು ಪನ್ಪನಂಚಿನ ಅಭಿಪ್ರಾಯ ಎನ್ನಂಚನೆ ಮಾತೇರ್ನಲ್ಲ ಶೇರ್ ಮಾರ್ಕೆಟ್ ಇಡ್ಪನಂಚಿನ ಮಾತೆಲ್ಲ ಸ್ಟಡಿ ಮಲ್ತೊಂದೇ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪನಂಚಿತ್ನ ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋ ತೂವರೆ ಪೋಂಡುಂಡ ಬಲ್ಪುಗು ಇನಿ 2,000-3,000 ಮುಟ್ಟ ಯಾನ ಲಾಭ ಹೊಡಿತೆ ಆಂಡ ಮಾರ್ಕೆಟ್ ಬಂದಾಪನಂಚಿನ ಪೊರ್ತುಡು ಒಂಚೂರು ಪ್ರಾಬ್ಲಮು ಆತಂಡು ದಾಯ ಪಂಡ ಪ್ರಾಬ್ಲಮ್ ಆತು ಮೈನಸ್ಗೆ ಎನ್ನ ಬೈದನು ಅಂಚನೆ ಏತು ಮೈನಸ್ಗೆ ಬೈದಂಡು ಐನ್ಲ ನಮ್ಮ ತೆರಿಯೋನ್ಗ
ಮಾರ್ಕೆಟ್ ಕ್ಲೋಸ್ ಆಪುನಂಚಿನ ಪೊರ್ತುಡು 3,000 ಆಜುನುತ 3 ರೂಪಾಯಿ ಮೈನಸ್ ಆತಂಡು ಈ ವಾರಡು ಎನ್ಕ್ ಕಮ್ಮಿ ಹಿಡಿದು ಕಮ್ಮಿ ಒಂಜಿ 10,000 ಮಟ್ಟ ಮೈನಸ್ ಆತಂಡು ಎನ್ಕ್ ಒಂಜಿ 2 ದಿನಡು ಒಂಜಿ 500 ರೂಪಾಯಿ 700 ರೂಪಾಯಿ ಇಂಚ ಪ್ಲಸ್ ಇತ್ತುಂಡು ಬಟ್ ಟೋಟಲ್ ತೂವರೆ ಪೋಪುನಂಡ ಈ ವಾರಡು 10,000 ಮಟ್ಟ ಎನ್ಕ್ ಮೈನಸ್ ಬೈದಿನ ಮಾರ್ಕೆಟ್ ಪೊಯ್ ವಾರಡು ಎಡ್ಡೆ ಇತ್ತುಂಡು ಒಂಚೂರು ಪ್ಲಸ್ ಇತ್ತೆ ಈ ವಾರಡು 10,000 ಮಟ್ಟ ಮೈನಸ್ ಆತಂಡು ಆಂಡಲ ಎನ್ನ ಲಾಂಗ್ ಟರ್ಮ್ಗೆ ಇನ್ವೆಸ್ಟ್ಮೆಂಟ್ ಆಯ್ನೆ ಹಿಡ್ದವರ ದಾಲ ಪ್ರಾಬ್ಲಮ್ ಈಚ್ ದಯಪಂಡ ನನಾತ್ ಹೂಡಿಕೆ ಮಲ್ಪರೆ ಯಾನ ಕಾತೊಂದುಲ್ಲೆ ಮಾರ್ಕೆಟ್ ಏಪ ತಿರ್ತು ಬೋರುಂಡು ಪನ್ಪುನಂಚಿನ ವಿಚಾರಡು ಏತ್ ಮೈನಸ್ ಬರ್ಪುಂಡು ಪನ್ಪುನ ವಿಚಾರಡು ಎಂಕ್ಲು ಕಾತೊಂದುಲ್ಲ ಏಪ ಮಾರ್ಕೆಟ್ ತಿರ್ತು ಬೋರುಂಡು ಬಟ್ ಮಾರ್ಕೆಟ್ ತಿರ್ತು ಬೋರ್ನೇ ಕೇನೊಂದಿಜ್ಜೆ ಒಂಚೂರು ಚೂರು ಎಲೆಯಲ್ಲಿಯೇ ಕಲೆಕ್ಷನ್ ಆವೊಂದುಂಡು 1% 2% ಕಲೆಕ್ಷನ್ ಆವೊಂದುಂಡು ಅಂಜನೆ ನಿಫ್ಟಿ ಆದಿಪ್ಪು ಸೆನ್ಸಸ್ ಆದಿಪ್ಪು ಏತ್ ಪರ್ಸೆಂಟ್ ಕಲೆಕ್ಷನ್ ಆಂಡಲ ದಾಲ ಪ್ರಾಬ್ಲಮ್ ಇಜ್ಜೆ ದಾಯಪಂಡ ನಮ್ಮ ಪೋರ್ಟ್ಫೋಲಿಯೋ ಏತ್ ಪರ್ಸೆಂಟ್ ಕಲೆಕ್ಷನ್ ಆವೊಂದುಂಡು ಈತೆ ತುಲೆ ಎನ್ನ ಪೋರ್ಟ್ಫೋಲಿಯೋ ಖಾಲಿ 0.26% ಎನ್ನ ಕಲೆಕ್ಷನ್ ಆಪನು ಇನಿತ ಒಂದೆಟ್ಟು ತುವಾರೆ ಪಡೋದು ಜಸ್ಟ್ ಯಾನು ಒಂಜಿ ಪರ್ಸೆಂಟ್ ಮೈನಸ್ ಈ ವಾರ ಫುಲ್ಲು ತುವಾರೆ ಪೋಪುಂಡು ಒಂಜಿ ಪಾಯಿಂಟ್ ಚಿಲ್ಲರೆ ಯಾನು ಮೈನಸ್ ಒಳ್ಳೆ ಸೊ ಅಂಚದು ಎನ್ನ ಟೋಟಲ್ ತುವಾರೆ ಪೋಪುಂಡ 22.54% ಯಾನು ಲಾಭೋಡು ಒಳ್ಳೆ ಪಂಡ ಮುಟ್ಟ ಒಂದು 2 ವರ್ಷ ಒಂದು ಬರ್ತಂಡು ಈ ಡಿಮೆಟ್ ಅಕೌಂಟ್ ಯಾನು ಓಪನ್ ಮಾಡ್ತದೆ 2 ವರ್ಷಡು ಏನಕ್ಕೆ ಮುಟ್ಟ 29 ಟಚ್ ಆದಿತ್ತು ಆಂಡ್ ಈ ವಾರಡು ಒಂಚೂರು ಮೈನಸ್ ಬತ್ತು ನೇರ್ದ ಅವರ ಎನ್ನ 22.54% ರಿಟರ್ನ್ ಎನ್ಕ್ ಇತ್ತೆಲ್ಲ ಉಂಡು ಸೊ ಅಂಚದು ಲಾಂಗ್ ಟರ್ಮ್ಗು ನನಾತ್ 5 ವರ್ಷಡು ಡಬಲ್ ಮಲ್ತು ಕೊರ್ಪು ಯಾನು ಏತ್ ಇನ್ವೆಸ್ಟ್ಮೆಂಟ್ ಮಲ್ದಿನ ಐನು ಡಬಲ್ ಮಲ್ತು ಕೊರ್ಪುನ ಚಿಟ್ನ ಚಾನ್ಸಸ್ ಶೇರ್ ಮಾರ್ಕೆಟ್ ಉಂಡು ಸೊ ಅಂಚದು ತೆರಿಯೊಂದು 11 ಶೇರ್ ಮಾರ್ಕೆಟನ್ನು ಕಲ್ತೊಂದು ಕಂಪನಿದ ಬಗ್ಗೆ ತೆರಿಯೊಂದು ಹೂಡಿಕೆ ಮಲ್ಪುಲೆ ಶೇರ್ ಮಾರ್ಕೆಟ್ ಕಾಸು ಮಲ್ಪುಲೆ ಪನ್ಪುನ ಒಂಜಿ ಎಡ್ಡೆಪ್ಪುದ ಒಟ್ಟುಗು ಈ ವಿಡಿಯೋನ ಎಂಕ್ಲು ಮುಕ್ತಾಯ ಮಲ್ತೊಂದುಲ್ಲ ನಾನೊಂಜಿ ವಿಡಿಯೋ ಹಿಡಿತಿಗ ಅದ ಮುಟ್ಟ ಮಾತರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲು ಜೈ ಕರ್ನಾಟಕ ಜೈ ತುಳುನಾಡು ಜೈ ಇಂಡಿಯಾ ಅಂಚನೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ತೆರಿಯೊಂದು ಕಲ್ತೊಂದು ಶೇರ್ ಮಾರ್ಕೆಟ್ ಹೂಡಿಕೆ ಮಲ್ಪುಲೆ ಕಾಸು ಮಲ್ಪುಲೆ ಪನ್ಪುನ ಎಡ್ಡೆಪ್ಪುದ ಒಟ್ಟುಗು ಈ ವಿಡಿಯೋನ ಎಂಕ್ಲು ಮುಕ್ತಾಯ ಮಲ್ತೊಂದುಲ್ಲ ನಾನೊಂಜಿ ವಿಡಿಯೋ ಹಿಡಿತಿಗ ಅದ ಮುಟ್ಟ ಮಾತರೆಗ್ಲ ಓಡಲ್ದಿಂಜಿನ ಸೊಲ್ಮೇಲು ಅಂಚನೆ ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಸೊಲ್ಮೇಲು ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಭಾರತ್.